ಅಲ್ಪಲ ಇದು ಮನ್ಪೊಡು ಅಪುನು ಮಾತ್ರ ಮ್ಯೂಟ್ ಮನ್ಪೊಡು. ನಮ್ಮತ್ತೆ ಅಲ್ಪ ಒಂದೇಕ ಬನ್ನಗತೆ 1 ಗಂಟೆ ಸರಿ ಆಪುನುಂದ. ನಮ್ಮತ್ತೆ ಶಾರದದ ಒಂದು ಬಾಕ್ಲು ಓಪನ್ ಅಂದ್ಪುನಂಗ ಇದಕ್ಕೆ ಅರ್ಧ ಗಂಟೆ ಸರಿ ಆಪುನ ಆಯ್ತು ಒರುಂಬಾರೆ ಮಾತ್ರ ತಾಯಿನಿ. ಒಂಜಿ నేను ಪೋಸ್ಟ್ ಅಂತಾರೆ ಆಪುನರು ಬೊಕ್ಕ ಎಲ್ಲೆ ಅನ್ನಾಗ ಸರಿ ಆಪುನಂತ ಅಲ್ಪ ಮಾತ್ರ ಮ್ಯೂಟ್ ಮನ್ಪೊಡು ಆಪುನ ಪದ್ಯ ಕಾಪಿರೈಟ್ ಬರುನಗ. ಕೈ ತೊಳೆಯೋಕೆ ಬರ್ತವಲ್ಲ. ಅಕಡೆ ಬರ್ತಿಜತ್ತ ಇಡೀ ನಮ್ಮ ಶೂಟ್ ಎಂಕಲ್ ತೊಲೆ ಕುದ್ರೊಳಿ ಬೈದ ಲೈವ್ ವಿಡಿಯೋ ತೊಲೆ ಕುದೊಲಿ ದೇವರೇ ಕೈ ಮುಗಿಲಿ ಅಲ್ಪಾರ್ದೆ ಎರೆಗೆ ಪೂರ ಕುದೊಳಿಗೆ ಬರಿಯರ ಆತಜಿ ಅಕ್ಲೆ ಅನ್ನ ಕುಡ್ಲಾಡು ಮಸ್ತ್ ಜನ ಕುದೊಳಿಗೆ ಬತ್ತಿಪ್ಪೇರು ಆಂಡ ಎಂಕ್ ಇಂದು ಓದ್ಯಾರ ಆಪುಜಿ ಕಮೆಂಟ್ ಓದ್ಯಾರ ಆಪುಜಿ ಸಾರಿ ಟೆಂಪಲ್ ಉಲ್ಲತೆ ಅಂಚ ಯಾನ್ ಮ್ಯೂಟ್ ಮಂತೊಂದುಲ್ಲೆ ಪಂಡ ಮುಲ್ಪ ಅಂದು ಅತೆ ಪದ್ಯಗ್ ಕಾಪಿರೈಟ್ ಬೂರ್ನೆಂಕ್ಲೆ ಐಕ್ ಅವು ತೆದೆತ್ತೆ ಮ್ಯೂಟ್ ವರ.
ಯಾರು ಮ್ಯೂಟ್ ಮಾಡ್ತದೆ ನೆನಪಿದ್ದೆ ಮ್ಯೂಟ್ ದಿಪ್ಪೇರು ಎತ್ತೆ ತುಲೆ ಒಂಜಿ 10 ಗಂಟೆಗೆ ಶಾರದಲ್ಲಿ ಬಾಗಿಲು ಓಪನ್ ಮಾಡ್ತಾರೆ ಶಾರದೆ ಅಂತ ತಿಳ್ಕೊವೆ ಶಾರದೆ ಅಂತ ಏರ್ನ ಎರಡು ಕನ್ಯೆ ಆತ ಕೊರ್ಲು ಚೂರೊಂಜಿ 5 ನಿಮಿಷ ಅಂತಲೇ ಲೈವ್ ಹಿಡಿತನಾಗಲಿ ನಿಕ್ಲೆಗ್ ಶಾರದೆ ಸುಲತ ಅಮ್ಮ ನಿಕ್ಲೆ ಲೈವ್ ಹಿಡು ಶಾರದೆ ಮಸ್ತ್ ರಶ್ ಕ್ಯೂ ಅಂತುದೇರು ಬೇರೆ 5 ನಿಮಿಷ ಬಾಕಿ ತಿರ್ತೀರು ಶಾರದೆ ಏರ್ ಬತ್ತನಕ್ಲೆ ಒಂದು ಲೈಕ್ ಕೊಡಲಿ ಎನ್ನ ಲೈವ್ ಹೋಗು ಸಾರಿ ಏನ ಕಮೆಂಟ್ ವಗೇರ ಹಾಕ್ಯಾರ ಟೆಂಪಲ್ ಇತ್ತು ಒಂದೇನ ಲೈವ್ಗೆ ಲೈಕ್ ಕೊಡ್ಲಿ ಬರ್ತೇನೆ ಹಾಕಿ ಪೂರ 5 ಲೈಕ್ 15 ಜನ 5 ಲೈಕ್ ಏನೇ ಕಡಲ್ಪ ವಿಡಿಯೋ ಮ್ಯೂಟ್ ಮಾಡ್ತಿದ್ದ ಯಾಕಂದ್ರೆ ಅವು ಪದ್ಯ ಪ್ರಯತ್ನ ಸ್ವಲ್ಪ ಎಂಕ್ಲೆಗ್ ಕಾಪಿ ಬಿಡ್ತಾರಾ ಇವ್ರೊಂದು 5 ನಿಮಿಷ ಉಂಟು ನಿಮಗೆ ಶಾರದೆ ಇರ್ತಾರೆ ಕೋಚ್ ಲೈವ್ ಹಿಡ್ದಿರಲ್ಲ ಮಸ್ತ್ ಮಸ್ತ್ ಕೊರ್ಲು ಕುದ್ರೋಲಿದ ಶಾರದೆ ಅಲ್ಪರ್ದೆ ಬರಂದಿರ ಅನ್ನಕ್ಕೆ ಅಲ್ಪರ್ದೆ ಟೈಮ್ ಒಂದು 5 ನಿಮಿಷ ಆಯ್ತು ಬಾಗಿಲು ಓಪನ್ ಮಾಡ್ತಾರೆ ಶಾರದೆ ಬರ್ತಿ 10 ಗಂಟೆಗೆ ಓಪನ್ ಲೈವ್ ಒಂದೊಂದು ಲೈಕ್ ಕೊಡಲಿ ಬರ್ತೇನೆ ಹಾಕಲಿ ಮರಕೋಚ್ ಎನ್ನೆ ಖಾಲಿ 5 ಲೈಟ್ ಕುದಿಕೊಂಡು ಯಾರು ಜನ ಬರ್ತಿದ್ರು ನಾನು ಲೈಟ್ ಕುದಿಕೊಂಡು ಖಾಲಿ 5 ಲೈಟ್ ಬಲ್ಲ ಹೋಯ್ ಶಾರದೆ ಅಂತ